ಗಿರ್ಗಿಟ್ ಸಿನಿಮಾದ ಮೂಲಕ ತುಳು ಸಿನಿರಂಗದಲ್ಲಿ ಹೊಸ ದಾಖಲೆಯನ್ನು ಸೃಷ್ಟಿಸಿದ ನಟ ನಿರ್ದೇಶಕ ರೂಪೇಶ್ ಶೆಟ್ಟಿ ಸದ್ಯ ಗಂಜಾಲ್ ಗಮ್ಮತ್ತಿನಲ್ಲಿದ್ದಾರೆ. ಗಂಜಾಲ್ ಸಿನಿಮಾ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯಲ್ಲಿ ಭಾರಿ ಸುದ್ದಿ ಮಾಡುತ್ತಿದ್ದು, ಉಡುಪಿಯ ಮಣಿಪಾಲ್ನಲ್ಲಿ ಏರ್ಪಡಿಸಿದ್ದ ಗಂಜಾಲ್ ಪ್ರೀಮಿಯರ್ ಶೋಗೆ ಪ್ರೇಕ್ಷಕರಿಂದ ಸಖತ್ ರೆಸ್ಪಾನ್ಸ್ ಸಿಕ್ಕಿದೆ. ಉಡುಪಿಯಲ್ಲಿ ತುಳು ಸಿನಿಮಾ ಪ್ರೇಮಿಗಳಿದ್ದಾರೆ. ಉತ್ತಮ ಸಿನಿಮಾವನ್ನ ತುಳುವರು ಯಾವತ್ತೂ ಕೈ ಬಿಡಲ್ಲ ಎನ್ನುವ ವಿಶ್ವಾಸವಿದೆ ಅಂತ ನಟ ರೂಪೇಶ್ ಹೇಳಿದ್ದಾರೆ. ಇನ್ನು ನಟ ಭೋಜರಾಜ್ ವಾಮಂಜೂರು ಪ್ರೀಮಿಯರ್ ಶೋನಲ್ಲಿ ಭಾಗವಹಿಸಿ ಚಿತ್ರಕ್ಕೆ ಶುಭ ಹಾರೈಸಿದರು. ಸಿನಿಮಾ ನೋಡಿದ ಪ್ರೇಕ್ಷಕರು ಸಿನಿಮಾದ ಕುರಿತು ಮೆಚ್ಚುಗೆಯ ಮಾತುಗಳನ್ನಾಡಿದ್ದಾರೆ. ini ಮಣಿಪಾಲೋಡು ಗಂಜಾಲಿ ರಿಲೀಸ್ ಆತಂಡು ಶುಕ್ರವಾರ ಮಾತಾ ಥಿಯೇಟರ್ಲ ಬರೋದುಂಡು. ಮಾತಾ ಅಭಿಮಾನಿ ದೇವರ್ನಕ್ಲು ಈ ಗಂಜಾಲಿ ಪಿಕ್ಚರ್ ತೂಲೆ ಆಶೀರ್ವಾದ ಮಲ್ಪಲಿದೆ ಏನು ಪನ್ನಾಗ ಒಂದು ಫ್ಯಾಮಿಲಿ ಸಮೇತ ತೂಪಿನಂಚಿನ ಚಿತ್ರ ಎಡ್ಡೆ ಸಮಾಜಕ್ಕೆ ಮೆಸೇಜ್ಲುಂಡು ಐತೊಟ್ಟಿಗೆ ಬಂಜಾರ ತೆಲಿಪೆರಂಡು ಬೊಕ್ಕೊಂಜಿ ವಿಶೇಷ ಪನ್ನಾಗ ಒಂಜಿ ಪಿಕ್ಚರ್ಗೆ ಒಂಜಿ ಟಿಕೆಟ್ಗೆ ರಡ್ಡು ಪಿಕ್ಚರ್ ಒಂಜಿ ಟಿಕೆಟ್ಗೆ ರಡ್ಡು ಪಿಕ್ಚರ್ ಒಂದು ಫಸ್ಟ್ ಟೈಮು ತುಳು ಚಿತ್ರರಂಗೋಡು ಬರ್ಪೀನಿ ತೂಲೆ ರಡ್ಡು ಮೆಸೇಜ್ ಉಂಡು. ರಡ್ಡು ನಮ್ಮನೆ ಗೆಟಪ್ಡು ಮಾತೆಲ್ಲ ಕಲಾವಿದರು ಬರೋದಿಲ್ಲೇರಿ ಈ ರಡ್ಡು ನಮ್ಮನೆ ವಿಭಿನ್ನವಾದ ಪಾತ್ರ ಮಾತಿರಲ್ಲ. ತೂಲೆ ಮಸ್ತ್ ಎಂಜಾಯ್ ಮಲ್ಪಲೆ ಕುಟುಂಬ ಸಮೇತರಾದ ಬರ್ತದೆ ಖುಷಿ ಇಟ್ಟು ಎಂಜಾಯ್ ಮಲ್ತದೆ ತೆಲ್ತಿನಲ್ತಂದು ಗಂಜಾಲಿಡು ಪೋಲೆ. ನಮಸ್ಕಾರ. ಭಾರಿ ಖುಷಿ ಒಂದು ಕುಡ್ಲದ ಪ್ರೀಮಿಯರ್ ಶೋ ಮಲ್ಲ ಮಟ್ಟದ ಯಶಸ್ವಿ ಆದಿತ್ತು. ನಿಯರ್ಲಿ ಒಂಜಿ 3 ಸಾವಿರ ಜನ ಬತ್ತಿತ್ತಾರೆ. ಆ್ಯಂಡ್ ಅಂಚನೆ ಉಡುಪಿ ದಕ್ಲೆಗೆ ಮಣಿಪಾಲಡ್ ಒಂಜಿ ಪ್ರೀಮಿಯರ್ ಶೋ ಇದ್ದಿತ್ತ. ಭಾರಿ ಶೋಕದ ರೆಸ್ಪಾನ್ಸ್ ನಿಯರ್ಲಿ 1 ಸಾವಿರ ಜನಕ್ಕೆ ಪ್ರೀಮಿಯರ್ ಶೋ ಇದ್ದಿತ್ತ. ಇದು ಮಾತಾಡಿಕ್ಕಿಡ್ಲ ಎಡ್ಡೊಂಡಿಗೆ ಬಂದ್ಬಿಟ್ಟು ಮೆಸೇಜ್ ಬರ್ರ ಸ್ಟಾರ್ಟ್ ಆದ. ನಂಚ ಅದು 14ನೇ ತಾರೀಕಿಗೆ ರಿಲೀಸ್ ಆನಾಗ ಈ ರೆಸ್ಪಾನ್ಸ್ 14ನೇ ತಾರೀಕಿಗೆ ಬರ್ಪುನ ಜನಕ್ಕೆಲ್ಲ ಕೊರೋನಾ ನಾನು ಡೆಫಿನೆಟ್ಲಿ ನಂಗೆ ಈತ್ ದಿನ ನಮ್ಮ ದಾದ ಒಂಜಿ ಎಫರ್ಟ್ ಮಾಡ್ದ ಈಕೆ ನಿಜವಾದಲ್ಲ ಒಂಜಿ ಎಡ್ಡೆ ಒಂಜಿ ಪ್ರತಿಫಲ ತಿಕ್ಕೊಂಡು ಏನೊಂದಿಲ್ಲ. ತುಳು ಸಿನಿಮಾ ರಿಲೀಸ್ ಆವಂದೆ 1 ವರ್ಷ ಅಂಡ್ ತುಳು ಸಿನಿಮಾಗೆ 5ನೇ ವರ್ಷದ ಒಂಜಿ ಖುಷಿದ ಒಂಜಿ ಸಂಭ್ರಮ. ಸೊ ಮಾತೆಲ್ಲ ಬಲೆ ಪ್ರೀಮಿಯರ್ ಶೋದಾಗ್ಲಿ ಯಾರೆಲ್ಲ ಗುರ್ತದಾಗ್ಲಿ ಕೇಳಲಾಕ ಎಂಜೊಂಡು ಒಂದು ಡೆಫಿನೆಟ್ಲಿ ಎಡ್ಡೊಂದು ಬಂದ್ಬೇರೆ ಖಂಡಿತ ಬಲೆ ಸಿನಿಮಾ ತುಲೆ.